Hey guys, welcome back to new vlog. ಚಲೋ, ನಮ್ಮ ಶಾಪಿಂಗ್ ಅವೊಂದುಂಟು. ಸೊ ಯಾನ್ಲ ಎನ್ನ ಅಕ್ಕಲ ಬೈದ ದುಬೈದ ಅಕ್ಕ. ಒಂದು ಚೂರು ಬೇಕತ್ತಾಯ್ತು ಗೊತ್ತಾ? ಅಂದೆ ಇಂದಿ ಸ್ಮೆಲ್ ತುಲೆ ಎಂಕುಲ ಹಾನಿ ಕೊಂದಿತ್ತು ಯಾನ್ಲ. ಪಜ್ಜರ ಸ್ಮೆಲ್. ಅಂದಂದು ಕೊತ್ತಂಬರಿ ಎತ್ತವು. ಕೊತ್ತಂಬರಿ ಸೊಪ್ಪತ್ತು. ಶ್ರೀ ಅವೇ ಮೂಸ್ ಅಂದಿ ಒಂದು ಪಜ್ಜಿರು ಅವ್ದೌಟ್ ದಾದ ಸೊಪ್ಪು. ಬೇತ. ಆದಿಪ್ಪು. ಸೊಪ್ಪು ಅವು ಮುಗಲ ಅರಬಿನಗಳು ತಿನ್ಕೊಂಡು. ಒಂದಾದೆ. ಒಂದು ನಮ್ಮ. ಅಂದ they smell ಇಜ್ಜಿ. ಮತ್ತೆ ಕಟ್ ಮಲ್ಪಲೆ ಎಲ್ಲಿಯ? ಇಜ್ಜಿ ಮಾತ್ರ ಬೇತ ಇಜ್ಜಿ ಆಪ್ಷನ್ ಇದೆ. ಹಾಂ, ಕೊತ್ತಂಬರಿ ಕೊತ್ತಂಬರಿ ಮತ್ತೆ. ಮಿಕ್ಸ್ ಉಂಡು ಒಂದು ಬೇತ ಟೈಪ್ ನೆಕ್ ಬೇತಗೆ ಉಂಡು. ಸೊ ಗೈಸ್, ನಮ್ಮ ಶಾಪಿಂಗ್ ಅವನುಂಡು. ಇನಿ ಮುಲ್ತಗ್ಲೆ ಪೆತ್ತಲೆಗ್ ನಮ್ಮ ಊರ್ದ ಚಿಕನ್ ಸುಕ್ಕ. ನಮ್ಮ ಸೊ ಮೂಲು ಒಂದಿನ ಪುರ ನಮ್ಮ ಬಿಲ್ಲೆ ತನ್ನ ನಮ್ಮನೆ ತಗೋಲಿ ಮ್ಯಾನ್ಯಲ್ ಆದ ದೂರ. 21 dirhams and 75 fils. Great great. Thank you. ಒಂದಿ ಸುಕ್ಕಾಂಡ್. ಯಾವ್ದು ಆನಿಯನ್ ಬ್ರೌನ್ ತೋಚಪ್ಪಲ್ಲ? ಆನಿಯನ್ ಬ್ರೌನ್, ಆನಿಯನ್ ವೈಟ್ ಇಂಚಿನದು. This is the Indian one, onion. ಬೇಸಂದ ಲಡ್ಡುಗೋಸ್ಕರ ನಮ್ಮೈತೆ ಇಲಾಚಿ ಪೌಡರ್ಗೆ ವೆಯ್ಟಿಂಗ್. ಸೊ ಅವು ಸಿಕ್ಕಂಡ ನಮ್ಮ ಮಲ್ಪೊಲಿ ಶುಗರ್ ಪೌಡರ್ ಸಿಕ್ಕಂಡ. ಸೊ ಅಂಚದ ನಮೇನಿ ಅಗಲು ಬುಲ್ತೊಂದಿಪ್ಪು ರೇಪಲ ನಮ್ಮ ಮ್ಯಾಂಗ್ಳೂರ್ ಅಡಿಗೆ ಮಲ್ಪುಜ ಮಲ್ಪುಜ ಅನ್ಸ ಅಂಚ ಇನಿ ಎಂಕುಲು ಎಜ್ಜಂತ ಆಟನೇ. ಸಾರಿ, ಉಡುಪಿ ವರ್ಸಸ್ ಮ್ಯಾಂಗ್ಳೂರ್ ಅಡಿಗೆ ಪೆಟ್ಟಿತ್ತ ಆಪುಂಡು ಅಜ್ಜನ ಕಡಿಪು ಮಲ್ಪ ಪೆಟ್ಟಾವು. ಸೊ ಒಂದು ಅದೇ ಏಜ್ಜಂತ ಆಟ ಆಟನೇ. ನಮ್ಮ 1 2 3 4 5 6 7 ಒಂಜಿ 8 ಟು 10. 8 ಟು 10 ಜನ ಆಟನೆ first for the first time ಈಜ್ ಜನಕ್ಕೆ ಮಲ್ತೊಂದಿಲ್ಲ. ಪಾಪ ಆಗ್ಲಿ ತಿಂದು ನನ್ನ ದಾಲ ಆಯ್ಚುಡೆ ದೇವ್ರು. ಅವಳು ಉಡುಪಿದ ಅಕ್ಕ ಆರ್ ಎಕ್ಸ್ಪರ್ಟ್ ಪಂದ್ ಪನೊಂದುಲ್ಲ. ಇದ ಮುಟ್ಟ ಜನ್ಮಡ್ ಮೂಲ್ ಮಲ್ಜೆರ್ ಊಡು ಮಲ್ದೆ ಅಂತ ಪನ್ಪೆರ್ ಏಪಲ ತೂಕದ ಆದಂತ ಸರಿ ಪತ್ಲೆ ಹಾಂ. 18 dirhams. ಉಬ್ಬು. 18 dirhams and ದಾ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್. ಹಾಂ, ಟೊಮೆಟೊ ಉಂಡತ್ತು. ಅದ ಅವಳು ಅವಳು ಒಂಜಿ ಡಬ್ಬೆಡೆ ಇಲ್ಲಿಯ ಅದೇ ಮುರ್ಚ್ ಪಂದು ಈತ್ ಗೆತ್ತೊಂಡ ಪಂಡ ಉಲ್ಲದಲ್ಲ ಕಮ್ಮಿ. ಬಟ್ ಮುಲ್ತ ರೇಟ್ಗೆ ಎಂಕ್ಲೆ ಹಾರ್ಟ್ ಅಟ್ಯಾಕ್ ಆಪಿನ ಕಾಮನ್. ಯಾವ? ಯಾವ ಯಾವ ಯಾವ? ಒಂದು. ಸೊ ನಮ್ಮ ಮೂಲ ಬಿಲ್ ಅವನದು ಮೂಡಿ ಈತ 60 20 and 25 28 50. It's 50 and 69. ಹಾಂ, ಸಿಕ್ಸ್ಟಿ ಇಂಡಿಯಾದ 50 ಪಂಡ 1000, 70 ಪಂಡ 400, 1400 ತೆ ಅಂದ್ ಏಳು ಎರಡಲಿ ಹದಿನಾಲ್ಕತ್ತೆ. ಎಸ್, ನಮೇನಿ ಪ್ಲ್ಯಾನ್ ಪಾಡ್ದ ಕೋರಿ ಸುಕ್ಕ ಆ್ಯಂಡ್ ಒಂದು ದಾಯ್ತಾ ದಾದವು ಒಬ್ಬ ಒಂದು ಬೇಸನ್ ಲಡ್ಡು. ಸೊ ಯಾನ್ ಬೇಸನ್ ಲಡ್ಡು ಮಲ್ತೊಂದುಲ್ಲೆ. ಅಂಚನೆ ಆ ರಕ್ಕ ಉಡುಪಿದಕ್ಕ ನಮ್ಮ ಒಂದು ಮಲ್ತದಲ್ಲೆ ದಾಯ್ತಾ ಕೋರಿ ಸುಕ್ಕ. ಸೊ ಮಲ್ಪುಗ ಎಂಕಲೊಟ್ಟಿಗೆ ಫುಲ್ ಲಾಸ್ಟ್ ಮಟ. ಚಲೋ. ಚಿನ್ನಂದೆ ಐಡಿಯಾ ತುಲೆ ಗ್ಯಾಸ್ ದಮ ಇತ್ತೆ ನಾನು ಒಡಕ್ ಪಾಡ್ರಲ್ಲ ಲೈಟ್ ದರ್ಶ ಒಂತೆ ನಿಕುಲಂತೆ ಲೈಟ್ ಅಂತೆ ಮಲ್ಲ ಪಾವಡಿ ಮೂಲಂತೆ ದೀಟ ಆದಿ ಈತೊಂದೆ ಕುರ್ಕುರೆ ದಾಲ ಬಾರ್ದು ಜಾತಿ ಅಂಚೆ ತಿಂದ್ರೆ ಎಂಕ್ಲ ಬೇಡ ಅಂದೇ ಡಸ್ಟ್ಬಿನ್ ಹೊಂದಿದ್ದಾರೆ ಅಣ್ಣ ಒಂದು ತೆಗೆ ಅವನು ಕೊಡಪ್ಪ. ಡೇ ಸಾಲ್ಟ್ ಡಬ್ಬದ ಏನಾಡು ಅಡಿಗೆ ಒಯ್ಕಂಡ ಪಾಟ್ ದೊಡ್ಡ ದಾಖಲೆ ಇದು ದೊಡ್ಡ ಅಂಚೆ ನಿಪ್ಪಂತ. ಆ ಪೇಪರ್. ಒಂದು ಕತ್ತಿಜ್ಜಿದೆ. ಬೇಗ ಒಂದು ಪಂಪೇರು ಮಾರೆ. ಚಿಕನ್ ಚಿಕನ್. ಅರಿಶಿನ. ನಮ್ಮ ಮುಲ್ಪ ದೀತ ಕೋರಿ ಸುಕ್ಕಾಗ ಬಕ್ಕೊಂದೆಂಕಲ ಬಾಯ್ಕ್ ದೀತ. ಸೊ ಏನು ಚಿಕನ್ ಕಟ್ ಮಾಡ್ತೆ भैया बोलिए। हाँ, देखा, अच्छा है, इसका वीडियो भी बनाया। आएगा। क्या यार, इधर आप लोग गार्डन पर बना रहे, हम लोग उधर कुछ नहीं। बट ये कौन मेंटेन करेगा? ಓ ಕ ಟೊಮೆಟೊ ಬಕ್ಕ ಕೊತ್ತಂಬರಿ ಮುರಿಯರ್ ಬಕ್ಕ ನೀರುಳ್ಳಿ ಸೋಪ್ ಮಲ್ತ ಮೂರ್ದೇನ. ಸೊ ಯಾನ್ ಚಿಕನ್ ಕ್ಲೀನ್ ಮಲ್ತೆ, ಕುರ್ಕುದಲ್ಲಿ ತಿಂಡೆ. ಓಕೆ, ದಾದಕಂತ ಎಬ್ಬಿ ಹೌದಾದಿ. ಓಕೆ. ಒಂದು ಒಂದೆರಡು ವರ್ಷ. ಈಗ ಅಕ್ಕ ಮಸ್ತ್ ಎಡ್ಡೆ ಐತೆ, ಅಪ್ಡೇಟ್ ಅವನುಂಡು. ಯಾನಾರ ಅಂಚಪ್ರ ಮಲ್ಪುಜರಂದು ಎಂದಿತ್ತೆ ಯಾರ ಮುಸುಂತುದು. ಓಹ್, ಉದ್ದು ಬರುತ್ತೆ ತುಲ ಪುಗರ್ ರೆಜ್ಜಿ. ಅನ್ಸದುಂಡ. ಓಕೆ, ಅರ್ನ ಅಡಿಗೆ ಎಡ್ಡೆ ಉಂಟು, I think. So ಕೆಲವೊಂಜಿ ಪಂದ್ ಕೊಡಿ ಸಂಶೋಧನೆ ಅಪರ ಮಲ್ತ್ ದಾಂಡ್ ಕುಕ್ಕಿಂಗ್ ತುಕೈತೆ ದಾದಪ್ಪ. ಶು 4 ಗಂಟೆನಾ? ರೆಡಿ ಆತ್ ನೀತು. ಇವರು ದಿವ್ಯ ಹಸ್ತದಿಂದ ನಮ್ಮ ಕುಕ್ಕಿಂಗ್ ಚಾನಲ್. ಎಲ್ಲ ಸ್ಲೋ ಫ್ಲೇಮ್. ಗಾಯ್ಸ್, ಧೈರ್ಯ ನಿನಗೆ ಒಂದು ಬರ್ಪುಂಡ. ಯಾವ ಯಾವ ನಮ್ಮ ತುಪ್ಪ ಪಡ್ಕೊತ ಯಾವ ಅಡಿ ಪತ್ತುನೆ ದೇಪಂಡ ಖಾಲಿ ತುಪ್ಪ ಫಸ್ಟ್. ಸೊ ಗೈಸ್, the expert ನಮ್ಮ ಅಡಿಗೆ ತಗ್ಲಿನ ಪ್ರಮೋಷನ್ ಎಲ್ಲ ಇದ್ದ. ಸೊ ಅಡಿಗೆ ಇಷ್ಟ ಆದ. ಎಲ್ಲ ಹೈಟ್ ಇಟ್ಲ ಜಾಸ್ತಿ ಉಂಟು. ಒಂದಿಲ್ಲ, ಸ್ಟೂಲ್ ದಿಕ್ಕ ಎಲ್ಲ ಸ್ಟೂಲ್ ಇಚ್ಚ. ಚೇರ್ ಇತ್ತು. ಜಾಸ್ತಿ ಬಕ್ಕ ಬೋಟ ಮಾಡೋದು ದಾದಾ, ಲಸುನ್. Garlic. ಏನಂತಾರೆ? Garlic. Garlic. ಬೆಳ್ಳುಳ್ಳಿ ಪಾಟ್. ಬೆಳ್ಳುಳ್ಳಿ. ತುಳು ಬಾತದೆ. ಬೆಳ್ಳುಳ್ಳಿ, ಸಾರಿ, ಅವು ಮುಲ್ಪ ಬನ್ನ ಮುಲ್ಪ ಮಿಕ್ಸ್ ಆಪು. ಸೊ ಇತ್ತ ಒಂದು ಲೈಟ್ ಫ್ರೇಗ್ರೆನ್ಸ್ ಬರೋನುಂಡು. ಈರುಳ್ಳಿ ಏನು ಮೂರು? ಓಕೆ, ಒಂದಾದ ಗೊತ್ತು, ಒಂದು ಗ್ಯಾಸ್ ಅಂತ ಸ್ಪೀಡ್ ಬರತ್ತ. ಚಕ್ಕೆ ಲವಂಗಲ ಮೇರು ಉಂದ್ಲ ಪಾಡಿರು, ಕರಿಲಿ ಉಸ್ತ ಪಾಡಿಯರು. ಹಾಂ, is ಪಾಡು. ಓಕೆ. ಆಪ್ಷನಲ್, ಕೆಲವರ ಅಂಗಡಿ ತೆಗೆದಿನ ಸುತ್ತಾಡ ಅವು ಉಂಟು. ಓಕೆ. ಆಪ್ಷನಲ್ ಬೇ ಲೀವ್ಸ್. ಓ, ಒಂದು ಬೇ ಲೀವ್ಸ್, ಪಲಾವ್ ಎಲೆ. ಓ, ಪಲಾವ್ ಎಲೆ ಪಾಡ್ಬಾರ. ಹಾಂ, ಓಕೆ, ಆಪ್ಷನಲ್. ಯಾನ್ ಕ್ರಷ್ ಮಾಡಿನ ಪೆಪ್ಪರ್ದ Powder. Powder ಪಾಡೋದಿದೆ. ಆಯಿಲ್ ಕಮ್ಮಿ ಕೊಡ್ತುಂಡ. ಇಜ್ಜಿ ಯಾವ ಪೊಕ್ಕಲ ಪಾಡೋದು ಇತ್ತೆನೆ ಪಾಂಡ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್. ಒಂಥರ ಇರಗ ಸ್ಟಿಕ್ಕಿ ಸ್ಟಿಕ್ಕಿ ಆಪುಂಡು ಅಡಿ ಪತ್ತುಂಡು. ಓಕೆ, ಸೊ ಐಕೋಸ್ಕರ ನಮಗೆ ಆನ್ ಸೀರಿಯಸ್. ಸರಿ ಸರಿ ಪಂಡರ್, ಇದು ಸರಿ ಪಂಡರ್ ಮೇಡಮ್, ಇದು ಸರಿ ಪಂಡರ್. ಇರಾಗ ಒಂದು 100 ಪಾಯಿಂಟ್ ಜಾಸ್ತಿ. ಉಪ್ಪು ಪಾಡುವರ ಪಕ್ಕನ. ಓಕೆ, ಆ್ಯಕ್ಚುಲಿ ನೀವು ಗ್ಯಾಸ್ ಪಿರಾದಿದ್ದಾರೆ ಅದೇ. ಚಿಂತಿ. ಹಾಂ, ಓಕೆ. ಮಲ್ಲ ಕೈಲ್ಡ್ ಹಾಫ್ ಸ್ಪೂನು. ಹಾಂ, ಫುಲ್ ಪಾಟ್ ನಾನು. ಓಕೆ. ಹಾಂ, ಓಕೆ ಓಕೆ. ಇತ್ತೆ ನಮ್ಮ ಮಂಜಲ್ ಪಾಡೋದು. ಪಂಡ. Smell. ಸ್ಮೆಲ್. ಮರ ತಿರ್ಗ ಒಂದು ಇಪ್ಪೆ ಪಂಡ ಮೂಲದ ಗ್ಯಾಸ್ ಸ್ಪೀಡ್ ಉಂಟು. ಐಕೋಸನ ಮಾತೊಂದು. ಆ ಮೂರ್ದಗಲ್ಲ ತಿಕ್ಕುಂಡು ಇಂಡಿಯಾದ ನಂದಿನಿ ಪೂರ ತಿಕ್ಕು. ನಂದಿನಿ ಪೂರ ಇಜ್ಜಿ. ನಂದಿನಿ ತಿಕ್ಕಂಡಲ್ಲ ಆಯ್ತ ಕಾಸ್ಟ್ ಯಾವ ನಂದಿನಿ ಸ್ಟೋರ್ ಉಂಟದೆ. ಕರಮ ಓ ಪೂಜೆ ಪಲ್ಲಕನೆ. ಫೈರ್ ಅಲ್ರಮ್ ಬರ್ಕೊಂಡು. ಸೊ ಆಲ್ಮೋಸ್ಟ್ ನಮ್ಮ ಚಿಕನ್ ಪಾಟ್ನು. ಯಾವ ಕಟ್ ಮಲ್ದು ಜರ. ಮಲ್ದೆ ಮಲ್ದೆ, ಮಸ್ತ್ ಕಟ್ ಮಲ್ತ್. ನಾವು ಉಂದಪ್ಪಡಿ ಬಕ ಬೇಯ್ನಾಗ. ದೇಪಂಡ ಪೂರೆಟ್ಲ ಬೋಲ್ ಉಂಡು, ನೆಂಗ್ ಕಟ್ ಮಲ್ಪರೆಕ್ಲ. ಆ ಪೂಜನ್. ಸೊ ಎಂಕಲ ಮಸ್ತ್ ಸುಮಾರು ಜನಕ್ಕೆ. ಎಂಕುಲು ದಾದನ ಮಸ್ತ್ ಪ್ರೊಫೆಷನಲ್ ಆದ ಪಾತಂದುಲ್ಲ ರಜ್ಜನಿತ್ತೆ. ಇತ್ತ ಮುಂದೆ ಪೆಟ್ಲಡೆ ಅದು ಇತ್ತೆ ಒಂದು ಕೈಲ್ದೆ. ನಾನು ನಮ್ಮ ಲಾಸ್ಟ್ ಒಂದು ಪೂರ ಖಾಲಿ ಏನ ಮೇನ್ ಕೋರ್ಸ್ ಆವೊಂದಿಪ್ಪು ನನ್ನ ಸ್ಟಾರ್ಟರ್. ಸ್ಟಾರ್ಟರ್ ಪೂರ ಉಂಟು. ಸ್ಟಾರ್ಟರ್ ಎಂಚ ಅಪ್ಪಣೆ ಗೊತ್ತು ಜಪ್ಪ, ಅವ್ರ ಅಜ್ಜಲ ಎಕ್ಸ್ಪರ್ಟ್ ಆಗ್ತಾ ಇತ್ತು. ಒಂದು ಹೈಟ್ ಅವರೆ ಪೋದು ಕೇಟುಂಡು. ಈರೊಂಜಿ Actually, side ಉಂಟಾ ಇರೆಗ. ವಿಷಯ ಗೊತ್ತುಂಟಾ? ನಮ್ಮಡ ಕುಕ್ಕರ್ ಪೂರ ತಂದು. ಮೆಲ್ಲೆ ಉದಲೆ ಕುಲ್ಲು ಉಂಟೆ. ದಾಲೆಜ್ಜು ಒಂದು ಹೈಟ್ ದಾಲೆಜ್ಜಿ. ಊರು ಜವು. ಓಲು. ನಾರ್ಮಲ್ ಚೈಡ್ ಅಂತ ತೆಗಲ. ಅಪ್ಪ ಕಂಫರ್ಟೇಬಲ್ ಇಚ್ಚಿದೆ. ಜಾಸ್ತಿ ಮಾತ್ರ ಬಿಜಿಕ. ಅಂತ ಉಪ್ಪು ಪಾಡುವಾರ ಯಾಲ ಯಾಕೈಟೆ ಪಾಡು ಅಡಿಗೆ. ಒಂಜಿ ಈತ್ ಪಾಡ್ಲೆ. ಸಾಧ್ಯ. ಸರಿ. ಬಕ್ಕ ಅವು ನೀರು ಬಿಡ್ನ ಸರಿಯಾ? ಬೊಕ್ಕ ಮ್ಯಾಮ್ ಶೆಫ್. ಒಂದು ಯಾನ್ ಒಂಚೂರು ಬೇಯನಗ ಗೆದ್ದಿದ್ದೀನಿ, ಒಂಚೂರು ನೆಕ್ ಪಾಡ್ನು. ಓಕೆ. ಬೊಕ್ಕ ಲಾಸ್ಟ್ಗ್ ಪೂರ ಆಯ್ ಬೊಕ್ಕ ಮಿತ್ತಗ್ ಅಂತೆ ಪಾಡ್ನ ಲೈಕ್ ಆಪುಂಡು. ಓಕೆ, ಕೊತ್ತಂಬರಿ ಸೊಪ್ಪು. ಪಂಡ ಐತ ದಂಟಿಪ್ಪುಂಡತ್ತ ಅವೆ ಪೂರ ನಿತ್ಯ ಪಾಡ್ನು. ಓಕೆ. ಒಂಥರ ಫ್ಲೇವರ್. ಫ್ಲೇವರ್ ಇದೆ. ಯಾನೆ. ಸೊ ಮೇರ್ನ ಮೇರ್ನ ಸ್ಪೆಷಲ್ ಉಡಿ ಸೊ ಕಾವಡಿ ಒಂದು ಟೈಲ್ಸ್ ಬರ ಬಾರಿ ಶೋಕುಂಡಿ. ಊರು ಟೈಲ್ಸ್ ಇಚ್ಚಿತ್ತೆ, ದುಬೈ ಬರ್ತದೆ ಟೈಲ್ಸ್. ಒಂದು ಇತ್ತೆ ಪಾಡೋಡು ಅಂದತ್ತು, ಜಸ್ಟ್ ಒಂಜಿ ಸ್ಪೂನ್ ಪಾಡೋಡು. ದಾಯ ಪಂಡ ಅವು ನೀರು ಬುಡ್ನಾಗ ಫ್ಲೇವರ್ ಒಯ್ಪುಂಡು. ಪಂಡ ಹೆಂಗೆ ಗೊತ್ತು ಜಿ ಆನಂದ್ ಜಾಡಿಗೆ ಬಿಡ್ಲಿ. ಓಕೆ, ತುಲಿ ಎಂಕುಲು ಊರ್ದ ಕೋರ್ಸುಕ್ಕ ಅವು ಎರನೇ ಕೋರ್ಸುಕ್ಕ ಪುದರ್ ಪಂತೋಡು ಮಾರೆ. ವೈಟ ಕೋರ್ಸುಕ್ಕವು ಉಡುಪಿದಾನೆ, ಯಾರು ಉಡುಪಿದಾನೆ ಕನೆ. ಇತ್ತೆ ಒಂದು ಆಲ್ರೆಡಿ ಫ್ರೀಸ್ಡ್ ಅದ, ಫ್ರೋಸನ್ ಅದ. ಒಂದು ಚೂರು ನೀರು ಬುಡ್ಕೊಂಡು ನಮ್ಮ ಅಂಚ ಚೂರು ಪಾಡ್ದ, ಬಟ್ ಒಂತೆ ಗಟ್ಟಿ ಗಟ್ಟಿ ಉಂಡು, ಚೂರು ಬೇಯ್ಯಾಡ. ಕೋರ್ಸುಕ್ಕ ಪುದು ಕೂರ್ಕಾಜಿ ದೇವರೇ ಕಟಿಲೆಪ್ಪೆ ಈರೆ ಕಾಪುಲೆ ಒಂದು ಕೋರ್ಸು ಕಬೋದು ನೀರು ಸಾರ ಆಯ್ದರೆ. ಸೊ ಅದ ಮುಟ್ಟ ನಮ್ಮ ಇತ್ತ ಮೂರು ಪ್ಯಾನ್ ಇಡು, ತುಪ್ಪ ಪಾಡ್ಗ, ತುಪ್ಪ ಪಾಡ್ದು. ಬೇಯ್ಪುಜಿ ವಿಘ್ನೇಶ್, ಚೂರು ಬೋಡು. ಒಂದು ಮುಲ್ತ ಫ್ರೋಸನ್ ಚಿಕನ್ ಅಲ್ವಾ? ಬಟ್ ಏನಂತ ಯಾವ ನೀರು? ಓಕೆ, ಮೇರುತ್ತೆ ಒಂಜಿ ಸ್ಪೂನ್, ಒಂಜಿ ಸ್ಪೂನ್ ಪಾಡಿದೆ ತುಪ್ಪ ಪಾಡಿಯರು. ಆ್ಯಕ್ಚುಲಿ ತಾರದೆನೆ ಪಾಡ ಪಂಡಿದೆ ಮೇರು ನಮ್ಮ ಕಂದಿಜ ತಾರದೆನೆ ಖಾಲಿ ಊರ್ದು ಕಂದಿನ. ಗೈಸ್, ನೀವು ತಾರದೆನೆ ಪಾಡಲೆ ಬೆಸ್ಟ್. ಒಂದು ಮುಲ್ತ ತಾರೈ. ದುಬೈದ ಚೂರು ಉಂದಾವಡ್ ಪ್ಯಾನ್. ಹಾ. ಬೆಚ್ಚಾವಡ್. ಬೆಚ್ಚ. ಚೂರು ಪಾಡು. ಗೈಸ್, ನಮ್ಮೈತೆ ತಾರೈ ಪಾಡೋದಿಲ್ಲ. ಆ್ಯಕ್ಚುಲಿ ಎಂಕುಲು ಜಾಸ್ತಿ ತಾರೈ ಪಾಡೋದಿಲ್ಲ, ದಾಯಪಂಡ ಜನ ಜಾಸ್ತಿ ಉಳ್ಳೇರು. ಕೈಟೆ ಒಂದು ಮಿಕ್ಸ್ ಮಾಡ್ಕೊಡಿ ಎಂಕುಲು. ಮಂಚೋಲು ಒಂದು ನೆಟ್ಟೆ ಪಾಡೋಲಿ, ಈಚೆ ಸ್ಪೂನ್ ಹೊಡೆದು ಬೋಡೋದು. ಹಾಂ, ಆಡಿಗೊಂತ ಜಾಸ್ತಿ ಅಂಡ ಪುಲ್ಪು ಚೇರ್ಲ. ಜಾಸ್ತಿ ಆಗ್ತದೆ. ಗಾಯ್ಸ್, ಎಕ್ಸ್ಪರ್ಟ್ಸ್ ಕುಕಿಂಗ್ ಶೇ ಉದಿನ ಒಂತೆ ನಿಕುಲ್ ಕಡೆ ಬರ ಇಲ್ಲಡ್ ಕಡೆ ಬರುದಿನ. ಈಚೆ ಯಾನ್. ಅದೇ ತಪ್ಪುಲ ರಕ ತೋಜೊಂದುಲ್ಲೆ ಅಂದ್. ಸೊ ಅಂಚತ್ತು ಗೈಸ್, ಏನಂತ ಹೇರ್ ಬ್ಯಾಂಡ್ ಪಾಡ್ದ್ ಅಂಚನೆ ಮೂಲಂತ ಕುಜಲ್ ಕಟ್ಟಿದೆ ಅಂಚ. ದಾಯಪಂಡ ನಮ್ಮ ಅಡಿಗೆ ಮತ್ತೊಂದಿಲ್ಲ ಪಾಪ, ಆಗ್ಲಿ ಕುಜಲ್ ತಿಕ್ಕರವಲ್ಲ ಐಕೋಸ್ಕರ. ನೀರು ಬಿಡ್ಲು ಪಾಡ್ಲೆ ಪಾಡ್ಲೆ. ಅವು ಒಂಜಿ ಕೆಜಿ ದೈಕಿಪ್ಪು ಬೇರೆ ಕೋರಿ ಸುಕ್ಕ ಪೌಡರ್ ಪಾಡೋದಿಲ್ಲ. ಪೂರ ಪಾಡ್ಲೆ. ನಾನು ಅವೇ ಅದಾಗ ಸ್ಟಿಕ್ಕಿನೆಸ್ ಅಂಟುಲೆ ಅವೇ ನಮ್ಮ ನೀರು ಪಾಡ್ದಿಪ್ಪುಜಿಡ ಅಡಿ ಪತ್ತು ಬ್ಯಾಲೆನ್ಸ್. ಕಿಚನ್ ಉಂತುಲೆ ಎಂಜ ಕ್ಲೀನ್ ಮಲ್ದಿರ್ ಪಾಪ ಮೆರೋಲಿನ ಅತ್ತ ರಾಂಗ್ ಉಂದ್ಯಾನ್. ನೆಕ್ಸ್ಟ್ ಅಡಿಗೆ ರೆಡಿ ಒಂದು ಅವ್ರು ನೆಕ್ಸ್ಟ್ ಬ್ಲಾಗ್ ಬರ್ಕೊಂಡು. ಓಕೆ, ಒಂದು ಬ್ಲಾಗ್ ಬರ್ಬಿಡ್ಸಿ. ಬ್ಲಾಗ್ ಕಟ್ ಕಟ್ ಕಟ್. ಹಂಸನೆ ಗಾಯ್ಸ್, ಹಿಂಗೆ ಅದನ್ನ ಹಂಸನೆ ಬಡದಿಜ್ಜಿ ಮೇರ್ನ ಅಡಿಗೆ ಲಾಯ್ಕ್ ಆತನ ಪಂಡ್ರೆ. ಬಟ್ ಯಾನ ಫೈನಲ್ ಪೂರ ಆಯ್ಬೇಕನೆ ಅಂತ ಅಡಿಗೆ ಲಾಯ್ಕ್ ಆತನ ಇಚ್ಛೆ ಪಂಡ್ರೆ. ಇನ್ ಕೇಸ್ ಲಾಯ್ಕ್ ಅಂಡ ನೆಕ್ಸ್ಟ್ ಟೈಮ್ ಡಿಶ್ ಮಾತ್ರ ಅಲ್ಲಿ ಮೀನ್ ಫ್ರೈ. ಅಲ್ಲ, ಹೆಂಗ್ ಮಿಕ್ಸಿಡ್ ನಮ್ಮನೆ ಮಲ್ತಿಂತಲ್ಲ ಆಯ್ತು. ಮಿಕ್ಸಿ. ಮಿಕ್ಸಿಡ್ ಆಯ್ತಾ ಮಸಾಲೆ ಮತ್ತೆ ಅದು ಮಂಜೂರ ಮಲ್ಕೊರತ್ತೆ. ತುಕ ಗೈಸ್, ಇತ್ತ ನಮ್ಮ ಮತದ ಕೋಸುಕ ಆಯ್ನೆ ಸಿಕ್ಕ. ಆ ಸಾರಿ, ಗಂಟೆ ಆಗ್ತದೆ ನಾಲಾರ. ಸೊ ಎಂಕುಲು ಏತ್ ಗಂಟೆಗೆ ಬೈದಿನಿ? ಚೂರು ಕೂಡ ನೀರು ಮಾಡುವಿ ಅಂಡ ಇರೆಗೆ ಚಿಂಡ ಈತೆ ಉಂದಂಡ ಚೂರು ಗಟ್ಟಿ. ಓಕೆ. ಪಾಡ್ದನ. ಬರ್ಚಿ ಬರಕ್ಕೆ ನೋಡಪ್ಪ. ಗೈಸ್ ಗೈಸ್ ಗೈಸ್, ಇನ್ನಿತ ಕುಕ್ಕಿಂಗ್ ನಮ್ಮ ಲೀನಾ ಕೋಟ್ಯಾನವರಿಂದ ಆಗುತ್ತಿದೆ. ಸೊ ಅವರ ದಿವ್ಯ ಹಸ್ತದಿಂದ. ಲೆಮನ್ ಪಾಡು. ಆ, ಲಿಂಬೆ ಪುಂಟ ಬಂದಿತ್ತ. ನಮ್ಮ ಟೊಮೆಟೊಲು ಪಾಡ್ದ ಇತ್ತೆ ಮೇರು ಲಿಂಬೆ ಪಾಡ್ದ ಗೊತ್ತುಜಿ ಶೋಕಾಪಣೆ ಇಜ್ಜ ಪಂದ್. ಒಂದು ಮೆರ್ನ ಸ್ಪೆಷಲ್ ಡಿಶ್ ಅತ್ತೆ ಮೇರ್ನ ಅಮ್ಮ ಮಲ್ದಿನ. ಮೇರ್ ಪಕ್ಕ ಒಂಚೂರು ಸೈಡ್ ಗೆತ್ತೊಂದು ಅದೇ ಬಕ್ಕ ಮೇರ್ ಒಂಥರ ಇನೋವೇಷನ್ ಮಲ್ಪನೆ ಡೇಸ್ ಬಡ ಅದೇ ಸ್ಪೆಷಲ್ ಸ್ಪೆಷಲ್ ಆದ ಎಕ್ಸ್ಪೆರಿಮೆಂಟ್ ಏನಾಕೈತೆ ಯೂಟ್ಯೂಬ್ ಒಂಜಿ ಕುಡಂಜಿ ದಾದ ವೆಜ್ಜಿಗೆ. ಟೋಸ್ಟ್. Bread toast with honey bread and banana. Toast with honey and banana. ಆಯ್ತಾ, ಅವು ಐತ ಮತ್ತೊಂದು ಪಂಡ ಅರ್ನ ರೂಮ್ಮೇಟ್ ಹೊರ್ತಿ ವೆಜ್ ಪಾಪ. ಸೊ ಆರ ಅಕ್ಕಗೋಸ್ಕರ. ಸೊ ನಮ್ಮ ಕೋರ್ ಸುಕ್ಕ ಆವೊಂದುಂಡು ಗೈಸ್. ಅಂದ್ ಈರ್ತ ಬ್ರೆಡ್ ಮಲ್ಪ, ನಮ್ಮ ಸ್ವೀಟ್ ಮಲ್ಪದ. ನೆಕ್ಸ್ಟ್ ನೆಕ್ಸ್ಟ್ ಸ್ವೀಟ್ ಮಲ್ಪದ ಬ್ರೆಡ್ ಬಾ. ಲಾಸ್ಟ್ ಮಲ್ಪುಗ ಬೇಸನ್ ಲೈಕ್ ಮಸ್ತ್ ಬೇಡ. ಹಾಂ ಗೈಸ್, ಸುಕ್ಕಗೆ ನಮ್ಮ ಒಂದು ತಾರೆ ಪಾಡಿಯ ಪೋತುದ್ನ ತಾರೇನ ಇದು ಸೋಪ್ ಮತ್ತೆ ಮಿಕ್ಸ್ ಮಾಡ್ಕೊಡು. ಮತ್ತು ತಾರ ಯಾಕೆ ಸುಖ ಹೆಚ್ಚು ಮಲ್ಪೆ. Right. Okay guys. ನಮ್ಮ ಊರ್ದ ಲೆಕ್ಕ ಒಂಜಿ ಖುಷಿ. ಸೊ ಕೊತ್ತಂಬರಿ ಸೊಪ್ಪು ಪಾಡಿಯ. ಮೇನ್ ಕಾರಲ್ಲಿ ಉಸುನಾರ್ ಮತ್ತೆ ಕಟ್ ಕ್ರಶ್ ಕಟ್ ಮಲ್ಪಂಚಿ. ಪಂಡ ಮತ್ತೆ fragrance flavour. Okay. Guys, very nice. Flame ನಮ್ಮ ಬಂದ್ ಮಲ್ಪುಗ ಮಾಡ್. ಅಂಡೆ ಮುಂದೆ ಕ್ಲಾರಿಟಿ ತೋಜೊಂದಿಜಿ, ಉಗೆ ಪೋನ್. ಇದು ಪೂರ ಉಂಡು. ವನಸ್ ಮಾತುಲ್ಲ ಗಂಟೆ ಆತ್ನ ಆಜಾರ ಎಂಕ್ಲಿಗ್ ಮಧ್ಯಾಹ್ನ ಕಾಡಲೆ ಆ ನಾಶ ಈ ತಿಂತ ನಾಶ. ಓಕೆ, ನಾಷ್ಟ ತಿಂತಜಿ ಡೈರೆಕ್ಟ್. ಗಂಟೆ ಪಾಡ್ನ? ಆಯ್ತ, ಪಾಡ್ಲೆ. ಇತ್ತ ಕೋರ್ಸಕ್ಕ ಮೆರೋಲಿನ ಸರ್ವ್ ಮಾತುದಲ್ಲಿ ನಮಕ್ಕ ನಮ್ಮಿತ್ತ ಟೇಸ್ಟ್ ಹೋಗ. ಜೀವಗತ್ತ ನೀರು ಬರ್ ನೀರು ಬರ್ಚ. ಇತ್ತೆ ಪರ್ಪೆರೆ ಇರ್ಲ ವನಸ್. ಈ ವಾನ ಮೇಡ ಗೊತ್ತಿಲ್ಲ ಚೇರ್ ಆದ್ ದೂರ ಅಂದೀಸ ಮರ ಸೈಯಾಡ. ರೋಷನ್ ಮೆಸೇಜ್ ಮಾಡಿದೆ ಸುತ್ತಿಜ್ಜಿ. ಬಿಸಿ ಇತ್ತೆ. ಉರ್ಪೆನೆ ಅರಿಪೋಡು. ಶೋಕದ್ ಮರ ಬೇಯ್ತುಡ ಕೋರಿ. ಕೋರಿ ನಾನು ಬೂರ್ದು ಬೈಪೋನ ಮೂತ ಕೋರಿ ಅಂಚ ಏ ಬೇಯ್ದುಂಡು. ಬೇಯ್ದು ಬೇಯ್ದು ಎಡ್ಡುಂಡು. ಸೊ ಸುಕ್ಕ ಮಸ್ತ್ ಸೋಕಾತ್ನ ಐಕೋಸರ್ ಕುಡಂಜಿ ಪೀಸ್ಗೆ ತೊಂತಿನೊಂದುಲ್ಲ ಎಲ್ಲ ಉಡುಪಿದ ಅಕ್ಕಲ.